ಹಾಯ್ ಹಲೋ ನಮಸ್ಕಾರ ನಮ್ಮ ಲೈಫ್ ಆಫ್ ಟುಡರ್ಸ್ ಚಾನೆಲ್ಗೆ ಮಾತಿರಿಗೆಲ್ಲ ಸ್ವಾಗತ. ಇನಿ ಎಂಕಲ್ ಟ್ವಿನ್ಸ್ ನಕ್ಲೆ ಇಲ್ಲಡೆ ಬೈದ ಟ್ವಿನ್ಸ್ ಅತ್ತಿ ಟ್ವಿನ್ಸ್ ಯಾನ್ ಟ್ವಿನ್ಸ್ ಅನ್ಪುನಿ ಎಂಕ್ಲಿ ನೀ ಟ್ವಿನ್ಸ್ ನಕ್ಲೆ ಇಲ್ಲಡೆ ಬೈದ ಅಂಚಾದ್ ಇನಿ ಮಕ್ಕಳು ಅಂಚಿದ ಅದನ್ನ ಸ್ಪೆಷಲ್ ಕೇಕ್ಗೆ ಹನಿ ಕೇಕ್ ಅಂಚ ಮನ್ಕರ ಬಿದ್ದಿರು ಗೊತ್ತಿಜ್ಜಿ ಎಂಚ ಹಾಪುನಂದು ಫಸ್ಟ್ ಟ್ರೈಗೆ ಅವನ ಎನ್ನ ಮಿತ್ತೆ ಟ್ರೈ ಮನ್ಪುನಿ ಅಂಚ ದ್ಯಾಮ್ ಪನ್ಪ ಲಾಸ್ಟ್ಗೆ ಎಂಚ ಅವನು ಎಡ್ಡೆ ಹಾಪುನ ಎಡ್ಡೆ ಎಜ್ಜ ಪನ್ಪ ಎಡ್ಡೆತ್ತಿನ ಮಾತ್ರ ನಿಖಲ್ ಟ್ರೈ ಮನ್ಪುನಿ ಇಚ್ಚಿನ ಮನ್ಪೊರ್ಚಿ ಅಂಚ ಅದು ಬ್ಯಾಗ್ ಪಂಡಾರ್ ಮಸ್ತ್ ದಿನದ್ದು ಬೊಕ ಕುಲ್ಲನೆ ಬೈದಿನ ಚಳಿ ಕೇಕ್ ನಂಜಿ ತಿನ್ಪಾಗ ಅಂಚ ಅದು ಇನಿ ಒಂಜಿ ವಿಡಿಯೋದ ಸ್ಪೆಷಲ್ ದಾದ ಪಂಡ ಎಂಕಲ್ ಪೊಣ್ಣುಲೆ ಸೇರ್ದು ವಿಡಿಯೋ ಮತ್ತೊಂದಿಲ್ಲ ಏರ್ಲ ಆಣುಲ್ ಇಜ್ಜೆರ್ ಅಕಲೆ ಚಾಲೆಂಜ್ ಇನ್ ಪಾರ್ದ್ ಎಂಕಲ್ ಇನಿ ವಿಡಿಯೋ ಮನ್ಪರ ಬೈದದ ಪಂಡ ಅಕಲ್ ಪಂದಿತ್ತೆ ನಿಖಿಲ್ ಮತ್ತೆ ಹಾಪುಜಿ ಅಂಚ ಇಂಚ ಅಂದ್ ಅಂಚ ಎಂಕಲ್ ಫಸ್ಟ್ ಟೈಮ್ ವಿಡಿಯೋ ಒಂದೊಂದಿಲ್ಲ ಅಂಚ ನಿಖಲ ಸಪೋರ್ಟ್ ಇಪ್ಪೊಂಡು ನಮಕ್ ಯಾಪಣ ನಿಖಲ್ ಸಪೋರ್ಟ್ ಮಂತಾರ ಎಂಕಲ್ ಆಣುಲ್ ಇರತ್ತೆ ಕಂಟ್ರೋಲ್ ಮನ್ಪರ ಆಪುಂಡು ಅಂಚ ಪನೊಂದು ಇನ್ನಿತ್ ಎಂಕಲ್ ವ್ಲಾಗ್ ಒಂದು ಸ್ಟಾರ್ಟ್ ಮಂತೊಂದಿಲ್ಲ ಮನ್ಪರ ರೆಡಿ ಆತ ತಿನ್ರೆ ಈ ರೆಡಿ ಅವನ್ನ ಏನ್ ರೆಡಿ ಇಲ್ಲ ಅಂಚ ಇದು ವ್ಲಾಗ್ ಒಂದು ಸ್ಟಾರ್ಟ್ ಮನ್ಪುಗ ಇನಿತ ಕ್ಯಾಮರಾಮ್ಯಾನ್ ಎಂಕಲ ಇಲ್ಲದ ಯಜಮಾನ್ ಚಿಂಕಿ ಅವೇ ಒಂಚೂರು ಕರೆಕ್ಟ್ ಆಯ್ತು ಮತ್ತೆ ಅಡ್ಜಸ್ಟ್ ಮಾಡ್ತಾನೆ ದಯಪನ ಎಂಕ್ಲ ಯಾಂಜೋಕ್ಲೆ ರಂದು ಸಾಕಾದ ಅಂತ ದಿವಸ ಎಂಕುಲಿ ಮನ್ಪೊಡೊಂದಿಲ್ಲ ಅಂತ ಸಪೋರ್ಟ್ ಮನ್ಪೊಡೆ ವಿಡಿಯೋ ಒಂದೊಂದಿಲ್ಲ ದಯಪನ ಅಕ್ಲೆ ಡ್ಯೂಟಿ ಅಂಚೆ ಇಂಚ ಫಂಕ್ಷನ್ ಅವೇ ಹಾಪುಂಡು ಅಂಚ ದಿವಸ ಎಂಕುಲಿ ಮನ್ಪೊಡೊಂದಿಲ್ಲ ಅಂಚ ದಯಪನ ಮಸ್ತ್ ವಿಡಿಯೋಸ್ ಮಾತ್ರ ಕಮ್ಮಿ ಬರೋದುಂಡು ವ್ಯೂಸ್ ಲ ಅಂತ ಕಮ್ಮಿ ಆಗ್ತದೆ ಅಂಚದ ಇನ್ನೊಂದು ದೆರ್ಪೊಡದೆ ಅಂಚ ನಿರ್ದ ಅವರೇ ಕ್ಲಿತೆ ವಿಡಿಯೋ ಸ್ಟಾರ್ಟ್ ಮಂತಂದಿಲ್ಲ ಸೊ ಸಪೋರ್ಟ್ ಬೋರ್ಡು ಸ್ಟಾರ್ಟ್ ಮಾಡ್ಬೋದಿತ್ತು ವಿಡಿಯೋ. ಈ ಕೇಕ್ಗೆ ಬೋಡೈನ ಇಂಗ್ರೀಡಿಯೆಂಟ್ಸ್ ದಾದ ಪಂಡ ಒಂಜಿ ಪರ್ಂದ್ ನೆಟ್ ಪರ್ಂದ್ ಎಂಕೊಂದು 4 ದೊತ್ತೊಂದ ಕೇಕ್ಗೆ ಬೊಕ್ಕ ಶುಗರ್ ನೆಟ್ 6 ಟೇಬಲ್ ಸ್ಪೂನ್ ಉಂಡು ಬೊಕ್ಕ 4 ಟೇಬಲ್ ಸ್ಪೂನ್ ಒಂಜಿ ಬೋಡು ಗ್ರೈಂಡ್ ಮನ್ಪರ ಅವು ಬೊಕ್ಕ ತೂಪ ಅವ ನೆಕ್ಲೆಗ್ ಐದು ಬೊಕ್ಕ ಎಗ್ ಒಂದು 4 ಎಗ್ ದೊತ್ತೊಂದ ಈತ ಬೊಕ್ಕೊಂಜ ಹನಿ ಯೂಸ್ ಮನ್ಪೊಲಿ ಹನಿ ಇಜ್ಜಂದಿ ನಕ್ಲೆಗ್ ಎಂಚ ಶುಗರ್ ಪಾರ್ದು ಯೂಸ್ ಮನ್ಪುನು ತುಪ್ಪ ಒಂದಿಲ್ಲ ದಯಪಂಡ ಹನಿ ಮಾತಿರ್ನ ಇಲ್ಲಡ್ಲ ಉಪ್ಪುಜಿ ಏಪಗ್ಲ ಅಂಚದ ಎಂಕು ಶುಗರ್ ಡೇ ಯೂಸ್ ಮಂತ್ ತೂಪ ಒಂದಿಲ್ಲ ಎಂಚ ಪಂದ್ ಬಲೆ ತೂಕ ಕೇಕ್ ಎಂಚ ಮನ್ಪುನ್ ಪಂದ್ ಇತ್ತ ಪಂದನ ಕಟ್ ಮನ್ಪುಗ ಇವಂದು ಹಾಳಾತಿಂತು ಇತ್ತೆ ಪಂದನ ಮೂರೊಂದುಲ್ಲ ಸಣ್ಣ ಮೂರುಡು ಮಿಕ್ಸಿ ಪಾಡ್ರಂಡು ಎಡ್ಡೆ ಗ್ರೈಂಡ್ ಔಡ್ ಮಾತ್ರ ಪರಿಮಳಕ್ಕೆ ಏನಾಗ ತಿನ್ಕ ಅಂದ ಓಡೆ ತಿಂತಿ ಕೇಕ್ ಹತ್ತಿಜಿಗೆ ನನ್ನ ತಿಂತೀನಿ ಪರಿಮಳ ಮತ್ತೆ ಕೇಕ್ ಕೊರಿವತ ಇಂದೆಟ್ಟು ಎಂಕುಲು ಬಾಯ್ಸ್ ನಕ್ಲೇನ್ ಮಸ್ತ್ ಮಿಸ್ ಮಂತೊಂದುಲ್ಲ ನನ್ನ ವಿಡಿಯೋ ನೆರ್ಜೆರಡೆ ಒಂದು ಸರಿಯಾದ ಸತ್ಯತೆ ಕ್ಯಾಮರಾಮ್ಯಾನ್ ನೆರಡೆ ಅಂತ 100% ಉಪ್ಪುಂಡು ಕೇರ್ನ ಬರ್ಚಿ ಎಂಗ್ಲು ಮುರನಂಜಿ ವಿಡಿಯೋ ಮನ್ಪುನಾಗ ಲಂಚನೆ ಆತನು ಗೋಶಾಲ್ದ ನಿಕುಲ್ ತೂತಾರತೆ ಐಟ್ ಸಾರಿ ನೆರಡೆ ತಿಂತ ವಿಡಿಯೋ ಮಂದಿನಿಕ್ ಅವು ಇಜ್ಜೆ ಕ್ಯಾಮರಾ ಮಿತ್ತ ಅಟ್ಲೆ ಬೇಲ ಸಾರಿ ಬೆಳಗಿದ್ದ ಪರ್ದು ಕನ್ಫ್ಯೂಸ್ ಆಗುಂಡು ಡೌಟ್ ಮೋಲಲ ಕಿಶಾಲ ಮಂದಿ ಮಕ್ಕಳಿಗೆ ನೆರಡೆ ನಡೆ ಇಜ್ಜೆ ಡ್ಯಾಪುನಾವೆ ಈಸಿ ಮೆಥಡ್ ಯಾಂ ಪನ್ಪೆ ಅವು ಮಕ್ಕಳು ಪನ್ಪುನಸ್ತು ಯಾಂ ಪನ್ನೋಡು ಎಂಡ ಆಪುಂಡ ಇಜ್ಜ ಅಂದ್ ಈಸಿ ಮೆಥಡ್ ಇಲ್ಲಡು ಕುಲ್ದಿನ ಬ್ಯಾಚುಲರ್ಸ್ ನಕ್ಲೆಗ್ಲ ಮನ್ಪೊಲಿ ಒಂಜಿ ಕೇಕ್ ತಿನ್ ರಾಸೆನಾಗ ಒಂಜಿ ಈಸಿ ಆದ್ ಮನ್ಪೊಲಿ ಓನ್ಲಿ 3 ಇಂಗ್ರೀಡಿಯೆಂಟ್ಸ್ ಮಾತ್ರ ಒಪ್ಪುನು ಅಂಚ ಇತ್ತಾಂಡ್ ಇತ್ತೆ ಅಂದ್ರೆ ನಮ್ಮ ಧನ್ರಾಜ್ನ ಕಾಲ್ ಬರೋದುಂಟು ಪತ್ರಡ್ಡೆ ಬಾಯ್ ಧನ್ರಾಜ್ ಪಿಳ್ಳೆ ಹಲೋ ದಾದಾ ಟೆರ್ಮೈಡ್ ಇತ್ತೆ ನೆನ್ ಮಿಕ್ಸಿ ಪಾಡ್ಗ ಎಲ್ಲ ಇವಲ್ಲ ಬರ್ಪರ ಧನು ಬಲ ಬಲಮೆ ಕಿಶನ್ ಒಲ್ಲೆ ಕಿಶನ್ ನೀಲ ಎಲ್ಲ ಬಲೆ ರಡ್ಜನ ಬಲೆ ಹನಿಕೆ ಕೌನುಂಡು ಪನ್ನಿ ಹನಿಕೆ ಕೌನುಂಡು ಕಿತ್ತುನಾಗಲ್ಲ ಬಲೆ ಕೇಂದ್ ಪನ್ ಬರ್ರೆ ಪನ ಸರಿ ಸರಿ ಅಂದ ಐಕೆ ಇಡ ಪರ್ಂದು ಮತ್ತ ಪಾಡ್ದಾಂಡ ಇತ್ತೆ ಎಗ್ ಪಾಡ್ಗೈಕ ಏತ್ ಎಗ್ ಪಾಡ್ರೆ 4 ಎಕಡರ ಪಂತಜೆ ಅರಿಗ ಪರ್ಂದು ತೈಬಕ ದಾದಾ ಪುನಂದಿ
ಇದೇ ಮನ್ಪೇರು ಉಂಡ ಕೂಡ ಇಲ್ಲದು ಎಡ್ಡಣ್ಣ ಮನ್ಪುಗ ಫಸ್ಟ್ ತೂಕ ಎಂಚಾಪುನ ಆರ್ಲ ಟ್ರೈ ಮನ್ಪೇರು ಗಂಜಿ ಖುಷಿ ಒಂದು ಎಡ್ಡ ಆಪ್ ಉಂಡು ನಿಕುಲೆ ಫಸ್ಟ್ ಟೈಮ್ ಮನ್ಪುಂಗೆ ನನ್ನ ಒಂಜಿ ಇಮ್ಯಾಜಿನ್ ಮಂದತ್ತೆ ಎಂಕುಲು ಎಡ್ಡ ಆಪ್ ಉಂಡು ಪಂಡದು ತೂಕ ಪಕ್ಕ ತೆತ್ತಿ 4 ಮೊಟ್ಟೆ ಕತೆ ಇಂದಿತ್ತೆ ಸ್ಟಾರ್ಟ್ ಆಗಿ ಇತ್ತೆ ನೆಕ್ ತೆತ್ತಿ ಬೊಕ್ಕ ಪರ್ದು ಪಾರ್ದ ಅಂಚ ನೆಕ್ ಇತ್ತೆ 4 ಟೇಬಲ್ ಸ್ಪೂನು ಸಕ್ಕರೆ ಪಾಡ್ರುಂಡು ನಾವ್ 4 ಟೇಬಲ್ ಸ್ಪೂನ್ 4 ಟೇಬಲ್ ಸ್ಪೂನ್ ಸಕ್ಕರೆ ಪಾಡ್ದಾಂಡು ಸೊ ಇನ್ನಂತೆ ಗ್ರೈಂಡ್ ಮಂತ್ ಬರ್ಕ ಐಟ್ ಬಕ್ಕ ನೆಕ್ಸ್ಟ್ ಪ್ರೊಸೀಜರ್ ದಾದನ್ ಪನ್ಪ ಡ್ಯಾಶ್ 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 ಎಂಕ್ಲ ಡ್ಯಾಶ್ ಅವೇ ಒಂದು ಡ್ಯಾಶು ಬಾಲವು ಡ್ಯಾಶ್ ಡ್ಯಾಶ್ ಬೇಬಿ ಶುಗರ್ ಇತ್ತೆ ಸಿರಪ್ ಶುಗರ್ ಸಿರಪ್ ಮನ್ಪರೆ ಎಕಡ್ ದೊತ್ತೊಂದತೆ ಆತ ಪಾಡು ಸ್ಪೂನ್ ಅವು 6 ಎಕಡ್ ಪಂಡತೆ ಅವೇನಿಂದಕ ಪಾಡುನು ಒಂತ ನೀರ್ ಮೈಪೆರುಂಡು ಅವು ಚೂರು ದೇಪಣಿಂದಕ ದಲ್ಲ ಇಂದು ಮತ್ತೆ ಬರೀರಿ ಚೂರು ಕರಾಯರ ಜಸ್ಟ್ ಅವು ಕರದಿಂದ ಅಂಡ ಅಂಡ ಚೂರಿತೆ ಬೆಚ್ಚನಾಗ ಫುಲ್ ಕರದಂತೆ ಬ್ರೌನ್ ಕಲರ್ ಬರ್ಕೊಂಡು ಎಂಕುಲು ಕಮ್ಮಿ ಹಾಪುಂಡಂತೆ ಕ್ವಾಂಟಿಟಿ ಚೂರು ಬ್ರೌನ್ ಕಲರ್ಗೆ ಬರೋಡು ನೀರ ಒಂದು ಬತ್ತಂಡು ಯಾನಿಗೆ ಫಸ್ಟ್ ಟೈಮ್ ಅನ್ಪುನದಿಂದ ಯಾನ್ ಎನ್ನಿಲಕ್ಕಲ್ಲ ಬರೋಂದಿದ್ದು ನಮಕ್ ಇಂಚೆ ತೂನಗ ವಿಸಿ ಇಂದು ತೋಜುಂಡು ಯಾನ್ ತಿನ್ನಟ್ಟು ಬ್ರೌನ್ ಕಲರ್ ಬೈದು ಒಂತೊಂದು ಕಮ್ಮಿನ ಬರೋಂದುಂಡು ಅಲ್ಲಿ ಕೂಡ ಬರ್ಕೊಂಡು ಮಕ್ಕಳು ಗ್ಯಾಸ್ ಸ್ಪೀಡ್ ದೀಪ ಇಂದು ದಾದಿತ್ತೆ ಬ್ರೌನ್ ಕಲರ್ ಬರೋಂದಿ ಚಕ್ಲೇಟ್ ಬ್ರೌನ್ ಕಲರ್ ಇತ್ತು ಒಂದ್ಲೆ ಒಂಚೂರು ಕೊಡ್ತಾನ ಬರು ಟ್ರೈ ಮನ್ಪುಗ ನಮ್ಮ ಒಟ್ರಾಶಿ ಎಂಕ್ಲೆ ಬ್ರೌನ್ ಬರುಡು ಹನಿ ಪಂಡ ಇಟ್ಟೆ ಚುಚ್ಚೂರು ಬರೋದುಂಡು ಒಂದೊಂದ್ಲೆ ಬರ್ಪುಂಡು ನಿಕ್ಕುಲ ಅಮ್ಮಸರ ಮಕ್ಕಳು ಅಮ್ಮಸರ ಮನ್ಪುಂಡು ಗೊತ್ತಾನೆ ಮಾತೆಕ್ಲ ಅಂದೆ ಇದು ಫಸ್ಟ್ ಟ್ರೈ ಅಂದ್ರೆ ಶುಗರ್ ಪೋದಿಂಚ ಒಂದುಂಡು ಆಕ್ಚುಲಿ ಎಂಕುಲ್ ತತ್ತಿನ ವೀಡಿಯೋದಾಗ ಗೊತ್ತು ಅಪ್ಪಗನ ಬ್ರೌನ್ ಕಲರ್ ಬರೋದಿತ್ತು ಸಕ್ಕರೆ ಒಂದು ಚಾಕು ಮಾಡೋದು ವಿಷಯದಾಗ ಗೊತ್ತು ನಿಂತೆ ನೌಷ್ಟಿಕ್ ಅಂತ ಉಂಡಿತ್ತು ಗೊಬ್ಬೆ ಪಾಡು ಎನ್ನ ನೌಷ್ಟಿಕ್ ಕಾಳ ಅಂಡು ಇತ್ತು ನೆರಡ ತಿನ್ಪು ಇಂದು ಸಕ್ಕರೆನೇ ಒಂದುಂಡಿ ಅತಿ ಅಂಚೆ ಫ್ಲಾಪ್ ಅಂಡಾಗುತ್ತದೆ ಹನಿ ಉಂಡು ಮೂಲು ಅವೇನೆ ಪಾಡ್ತೋ ಜಪವ ನಿಕ್ಲೆ ಚೂರಿಂದ ಚೂರು ನೀರ್ ಮೈಪು ಅದನ್ನ ಗಟ್ಟಿ ಎಂಕಲ್ ಶುಗರ್ ಆಳ ಅಂಡಲ್ಲ ಮಲ್ಲತ್ತು ನೌಷ್ಟಿಕ ಆಳ ಯಾ ಪಂಟ ಒಂದು ಬೆಸ್ಟ್ ಒಂದು ಚಾಕು ಮೈಪಾಡು ಸಕ್ಕ ನಮ್ಮ ಹನಿಟ್ಟು ತೂಪಾಗ ಅಲ್ಲಿಂದ ಗಟ್ಟಿ ಹಾಪು ಈ ಲಕ್ಕ ಇನ್ಬಿಡು ಇಂದು ಪೋಂಡ ಎಂಕುಲ್ ಹನಿ ಪಾಡು ನನ್ನ ಇಂದು ಬುರ್ಚಿ ಏತುಂದು ಚೂರ್ ಫ್ಲಾಪ್ ಅಂಡ ಸೊ ಫಸ್ಟ್ ದ ಪ್ರೊಸೀಜರ್ ಒಂಜಿ ಪ್ಲಾಫ್ ಮಂತಲ್ಲ ಅವು ಮೋಲೆ ಝೂ ಅಂಚಾದಿತ್ತ ಕುಡೊಂಜಿ ಬಾಜ ನಡುಪಿದಾರ್ದಲ್ ಇಂದುರಪ್ಪ ಬ್ರೌನ್ ಅಂಡಿ ನೀರ್ ಬಿಡು ನೀರ್ ಪಾಡು ಮಮ್ಮಿ ಚೂರು ನೀರು ಕಾನಲ್ಲಿ ಇದು ನೀರು ಹಾಕು ಮಂತೆ ಅವು ಕರಂಚಿದೆ ಪೋಂಡು ನಿಕಲ್ ದಾಲ್ ಎನ್ನೊಚ್ಚವೆಂದು ಥರ್ಡ್ ಒನ್ ಸರಿ ಹಾಪುಂಡು ಚೂರು ನೀರು ಮೈಪುಂಡು ದಯಪಂಡು ಕಂಚು ಅದು ತರೆಕ್ ಮೈಪೆರ್ನ ಒಂದು ಮೂಜಿನ ಟ್ರೈ ಒಂದು ಐದಿಂದ ಡೈರೆಕ್ಟ್ ಹನಿ ಪಾಡು ನಿಂಕುಲು
ಅರೆಗ ಹನಿತ ಫ್ಲೇವರ್ ಇಷ್ಟ ಅಪ್ಪಜಿಗೆ ಅಂಚದು ಚೂರು ಒಂದೇಟು ಟ್ರೈ ಮನ್ಪುನು ತೋಜುನೆ ಎಂದೆ ಮೂಲು ಚೂರು ಚೂರು ಬ್ರೌನ್ ತೋಜುನತ್ತೆ ಅಂಚೆ ಇಂಗ್ಲಿ ಬಾರಿ ಖುಷಿ ಇತ್ತೆ ಬ್ರೌನ್ ಆವೊಂದುಂಡು ಇಂಕುಲು ಇಂದುಲ ಎಣ್ಣೆ ಇಂದುಲ ಫ್ಲಾಪ್ ಆಪುಂಡ ದಾದ ನಾನು ಇಜ್ಜಿ ಬ್ರೌನ್ ಬರೋದುಂಡು ಬರ್ಪುಂಡು ಇಂಚೆನೆ ಚೂರು ಪೊರ್ತು ತಾಗುಂಡ ಬೇ ಬ್ರೌನ್ ಬರಿಯರ ಬೊಕ್ಕ ಎಂಕಲ್ ನಕಲ ಡೈರೆಕ್ಟ್ ಶುಗರ್ ಪಾಡಿ ಬೊಕ್ಕಲ ಬ್ರೌನ್ ಬರ್ಪುಂಡು ಬಟ್ ಅವು ಕರ್ಚುಂಡು ಬೇಕಂದ್ರೆ ಇತ್ತೆ ತುಲೆ ಬ್ರೌನ್ ಬರ್ತುಂಡು ತುಲೆ ಎಂದಿತ್ತೆ ಕಂಪ್ಲೀಟ್ ಬ್ರೌನ್ ಬೈದನೆ ಇನ್ನೈತೆ ಇಂಚ ಫುಲ್ ಸ್ಪ್ರೆಡ್ ಮನ್ಪೊಡು ಅಡಿ ಬೆಚ್ಚಾಪುಂಡ ಬೆಟ್ಟು ಬತ್ತ ಸ್ಪ್ರೆಡ್ ಮಾಡ್ಬೈ ಆಯ್ತರಪ್ಪ ಮೈಪುಲೆ ಇತ್ತೆ ಅವಕ್ಕೆ ರಿಪೇರ್ ಉಂಡ ಇತ್ತೆ ಮಿಕ್ಸಿಡ್ ಕಡೆತಿನ ಪರ್ಂದದ ಇನ್ನೊಂದು ಪರ್ಂದು ಬಕ್ಕ ಎತ್ತಿದ ಶುಗರ್ ಒನ್ ಮಿನಿಟ್ ನೆನಿತ್ತೆ ಹರಿಪೋಡು ಫಸ್ಟ್ ಏಪಗಿಂದ ಎಂಕಿತ್ತರೆ ಬಚ್ಚೊಂದುಂಡು ಆಂಡ ಕಮ್ಮೆನೆ ಇಡ್ಡೆ ಉಂಡದೆ ಇತ್ತೆ ಒಂದು ಮಾತ ಜಾರ್ದು ಸರಿ ಮಂತ ದಾಂಡ್ ಇತ್ತೆ ಹಿಂದೇನು ನಮ್ಮ ನಾರ್ಮಲ್ ಬೇಕ್ ಮತ್ತೆ ಅಂಚೆ ಮಾತಿದ್ದಿ ನಮ್ಮ ತೊಂದೊಡ್ಡೆ ದೀಪುನ ಅಂಚ ಅವು ಇತ್ತು ಅವು ಸಿಸ್ಟಮ್ ಇತ್ತು ನಂಚೆಲ್ಲ ಮನ್ಪೊಲಿ ನೆಟ್ ದಾದ ಪಂಡ ಒಂದಿತ್ತ ರೆಡಿ ಆಂಡ್ ನೆಟ್ ಇತ್ತೆ ಮಿತ್ತದ ನುರೆ ಮಾತ ಉಂಡತ್ತೆ ಅವೇನಿತ್ತು ಲೈಟ್ ಮಾತ ಕ್ಲಿಯರ್ ಮನ್ಪೊಡು ನಮ್ಮ ದಾದ ಪಂಡ ನಮ್ಮ ಫುಲ್ ಎಂಚಿನ ಬಂತ ಅರಿತತೆ ಅಂಚದ ನುರೆ ಬೈಜಿ ನೆಟ್ಟ ನುರೆ ಮಾತ ತುಳು ನೆಟ್ಟೆ ಉಂಡು ಅಂಚ ನುರೆ ಬೇಯರ್ ಎಂಚ ದೀಪನ್ ಪಂಡ ಒಂಜಿ ನಮ್ಮ ನೆಟ್ಟು ಓವಂಡ್ ದೀವೊಲಿ ನಮ್ಮ ಕವು ಮಾತ ಸಿಸ್ಟಮ್ ಇದೆ ನಮ್ಮ ಇಲ್ಲಡ್ ತೊಂದೋಡು ನಮ್ಮ ಇಲ್ಲಡ್ ಅಡ್ಡೆ ಮತ್ತೆ ಎಂಚ ಅನ್ಪ ನಮ್ಮ ಅವೈ ಸಿಸ್ಟಮ್ ಮನ್ಪಗ ದಯಪಂಡ ಅವು ಮಾತೆಲ್ಲ ಇಲ್ಲಡ್ ಅಂಚನೆ ನಾರ್ಮಲ್ ಮನ್ಪೊರತ್ತೆ ಮುಲ್ಪ ಅಂಚ ನಮ್ಮಲ್ಲಿ ಅವೇ ಸಿಸ್ಟಮ್ ತೂಪ ಒಂದಿಲ್ಲ ಬಲೆ ನಮ್ಮ ಐತೆ ಬೇಯರ್ ದೀಕ ತೊಂದೋಡು ಒಂದು ಏತ್ ಪಂಡ 20 to 30 minutes ಸ್ಲೋ ಫ್ಲೇಮ್ ಇಡಬೇಡು ಗೊತ್ತಪ್ಪಡು ಒಂಜಿ ಕಡ್ಡಿ ಮಿನಿ ಡಿಪ್ ಮಂತ್ ಪಾಡ್ನಾಗ ನಮಕ್ ಅವು 10 ಜಿಂದ ಕಂಪ್ಲೀಟ್ ಬೇಕಾತನ್ ಪಂದರ್ಥ ಸೊ ಅಂಚ ಒಂದಿತ್ತೆ ಬಲೆ ತೊಂದೋಡು ದೀಕ ಬಲೆತೆ ತೊಂದೋಡು ದೀಕ ಬೆಚ್ಚತಾಗು ಒಂದಿತ್ತೆ 20 to 30 minutes ಬೇಕಾದ ರೆಡಿ ಆತನ ಇಂದೇನಿತ್ತೆ 2 hours ನಮ್ಮ ಫ್ರಿಡ್ಜ್ ದೀವೋಡು ಫ್ರೀಸ್ ಮನ್ಪರೆ ದಿವೊಂದುಲ್ಲ 2 hours ಸೊ 2 hours ಆಯ್ಬೊಕ್ಕ ದೆತ್ತು ತೊಜಪವ ಇಂಚ ಬರ್ಪುಂಡು ಇಂದೇನಿತ್ತೆ 2 hours ಫ್ರೀಸ್ ಮಂತದ ಅವೇನು ಇತ್ತೆ 2 hours ದೀತತೆ ಅವೇನಿತ್ತೆ ಪ್ಲೇಟಿಗಿತ್ತೆ ಪಾಡ್ದು ಕನ್ನದ ಸೊ ನೆತ್ತ ಟೇಸ್ಟ್ ಎಂಚ ಬೈದು ನಂದು ಕೇನ್ಗ ಸೊ ಅಂಚದಿತ್ತೆ ಕೇಕ್ ಕಟ್ ಮನ್ಪುಗನ ನಮ್ಮ ಏನಂದ ಬರ್ಡಿದ್ದಿ ಪಕ್ಕದ 3 ಜನ ಕಟ್ ಮನ್ಪು ಬಂದದ ಅಂತಂದು ಎಂಚ ವರ್ಕ್ ಉಂತಕ ಸ್ಮೂತ್ ಬರೋಡು ಸ್ಮೂತ್ ಆತನ ಪಂಡ ಸ್ಲೋ ಫಸ್ಟ್ ಟ್ರೈ ಪನ್ಪ ಯಾವ ದಪ್ಪ ಸೊ ಮಸ್ತ್ ಸಾಫ್ಟ್ ಆದ್ ಬೈದನ ಇತ್ತೆ ಟೇಸ್ಟ್ ಎಂಚೊಂದೊಂದು ತೂದು ಪನ್ನೀರ್ ಅಂತಿನೋಡಾ ಸ್ವೀಟ್ ಉಂಡ ಕರೆಕ್ಟ್ ಸ್ವೀಟ್ ಮಾತ ಮಸ್ತ್ ಸ್ಮೂತ್ ಬೈದು ಸಾಫ್ಟ್ ಉಂಡು ಬಟ್ ಆವಲಿಯ ಫಸ್ಟ್ ರೈಟ್ ಫಸ್ಟ್ ಬಟ್ ದಾಗ ಗೊತ್ತುಂಡೆ ಇನ್ನೊಂದು ಚೂರು ಎಂಕಲ್ಲ ಚೂರು ಅದ್ರದ್ದು ಬಂತು ಒಂದು ಕೂಡ ಫ್ಲಾಪ್ ಆದ ದಾದ ಬಂದ ತೊಂದೊಳಗೆ ಮಗು
ಅಂಚದ ಮೂಲು ಎಡ್ಜ್ ಮಾತ ಒಂಚೂರು ಡ್ಯಾಮೇಜ್ ಆತಂತ ತುಳು ಮುಲ್ಪ ಸೈಡ್ ಎಡ್ಜ್ ಮಾತ ದೆಪ್ಪ ರಮಸರ ಇಜಿನೆಂದು ಬೊಕ್ಕಲ ನೀಟ್ ಒಂಚೂರು ಬೈದು ಟೇಸ್ಟ್ ಎಡ್ಡುಂಡು ಬೊಕ್ಕ ಒಂಚೂರು ನಮ್ಮ ಸಿರಪ್ ಉಂಡತೆ ಒಂಚೂರು ಜಾಸ್ತಿ ಫ್ರೈ ಜಾಸ್ತಿ ಕೊದ್ದೆರಿಜ್ಜಿ ಚೂರು ಅವಂಗ ಫಸ್ಟ್ ಟ್ರೈ ಆಯ್ತು ಗೊತ್ತಾಯ್ತು ಮಲ್ಲತ್ ಕೇಕ್ ಲೈಕ್ ಮನ್ಪುನಕ್ಲೆಗ್ ಆರಾಮ್ಸಿ ಇಲ್ಲಡ್ ಮಂತ್ ತಿನ್ನೋಲಿ ಅಂಚದ ನಿಕುಲರ ಟ್ರೈ ಮನ್ಪುಲೆ ಬಿಸ್ಕಿಟ್ ಕೇಕ್ ಒಂಜಿ ಮನ್ಪೇರ ಅವೆಂಕ್ ಇಷ್ಟ ಆಯ್ತು ದಯಪಂಡ್ ನೀರ್ ಬಿಸ್ಕಿಟ್ ಲೈಕ್ ಮನ್ಪುಜ ರಂಚ ನೀವು ಶೋಕುನ್ ಮಸ್ತ್ ಶೋಕುನ್ ಕೊದ್ದೆ ಅಂತ ದಯಪಂಡ್ ಇಜಿನ ಆನೆ ಒಂಜಿ ವಿಡಿಯೋ ಅಲ್ವಾದ ವಿಡಿಯೋ ಎರಕ್ಕೆ ಏನಿತ್ತು ನಿಕ್ ಇಷ್ಟ ಆತಿಜ ನಿನ್ನ ಮೋನ್ ಅಂತಾರ ಆಯ್ತು ಐಕೆ ಹಂಗೆ ಕೊಡೋರ ತಿಂತ ಈ ಸರ್ತೀನಿ ಅವ ಆ ಸೈಡ್ ಜಾಸ್ತಿ ಕಾಫಿ ಮಸ್ತ್ ಸಾಫ್ಟ್ ಇದೆ ಟೆಕ್ಸ್ಚರ್ ಮಾತ್ರ ಕರೆಕ್ಟ್ ಎಂಕಲ್ ಅಂಕಲ್ ಇಂಟ್ರೊಡ್ಯೂಸ್ ಮಂತಂದಿಲ್ಲ ಕ್ಯಾಮರಾ ನಂಚಿತಿದ್ದಾಲೆ ವಿನ್ ಅಂಕಲ್ ಬಂದು ಎಂಕ್ಲೆಗ್ ಮಸ್ತ್ ಸಪೋರ್ಟ್ ಮಂತೇರು ವಿಡಿಯೋಸ್ ಮಾತ ಮನ್ಪೆರೆ ಪಂಡ ಲೈಕ್ ಮೂರ್ದು ಕೊರ್ಪು ನಾವಡು ಐಟಮ್ಸ್ ಮಾತ ಅಂತ ಮಸ್ತ್ ಹೆಲ್ಪ್ ಮಂತೇರು ಮೈನ್ ಕುಕ್ಕರ್ ಎಂಕಲ್ ಪನ್ಪುನಿ ಎರಡು ಒಂಜಿ ರೆಸಿಪಿ ಬರ್ಕ ರೆಸಿಪಿ ಮನ್ಪೆರೆ ಅಂಚದ ಶೋಕ್ ಮನ್ಪೆರೆ ಅಂಕಲ್ ರೆಸಿಪಿ ಮಾತ್ರ ಎಂತಾದ್ ನಂಗೆ ಕೇಕ್ ಟ್ರೈ ಮಾಡ್ಬರ್ತಾವೆ ಅಂತ ಖುಷಿ ಆಗ್ತದೆ ಥ್ಯಾಂಕ್ ಯು ಸೋ ಮಚ್ ಅಂಕಲ್ ಓ ಇನಿತಾ ವ್ಲಾಗ್ ನ ಹನಿ ಕೇಕ್ ವ್ಲಾಗ್ ನೆಂಕ್ಲೆ ಎನ್ ಮಂತೊಂದುಲ್ಲ ಪಲ್ಲೆ ನೆಕ್ಸ್ಟ್ ತುಕ ಬೇತನಿ ರೆಸಿಪಿ ಬರ್ಕ ಲಾಗ್ ನೆಕ್ಸ್ಟ್ ಬರ್ಕನು ನಮ್ಮ ಈಗ ನಂಕಲ್ ಓಕೆ ನದಿಗೆ ಫಸ್ಟ್ ಅವನ ನಿಖಿಲ್ ಡಿಸೈಡ್ ಮನ್ಪೋಡು ಸೊ ನಿಖಿಲ್ ಸಪೋರ್ಟ್ ಮಂತನೆ ಎಂಕ್ಲೆಗ್ ಹೆಲ್ಪ್ ಆಪನ್ ಮಸ್ತ್ ವಿಡಿಯೋಸ್ ಮಾತ ಮನ್ಪರೆ ಸೊ ಮುಗಿಪುಗ ಇನಿತ ಲಾಗ್ ನೆಂಕಲ್ ಮುಲ್ಪನೆ ಎಂಡ್ ಮಂತೊಂದಿಲ್ಲ ಈ ವಿಡಿಯೋ ನಿಕ್ಲೆಗ್ ಲೈಕ್ ಅಂಡ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪುಲೆ ಪನೆ ಸೈಡ್ ಬೆಲ್ ಐಕಾನ್ ಉಂಡದೆ ಐನ್ ಕ್ಲಿಕ್ ಮಂತನ ನಿಕ್ಲೆಗ್ ಆಲ್ ಪಂದ್ ಬರ್ಕೊಂಡು ಐಗ ಕ್ಲಿಕ್ ಮನ್ಪುಲೆ ಅಪಗ ನಮ್ಮ ಚಾನಲ್ ದ ಮಾತ ನೋಟಿಫಿಕೇಶನ್ಸ್ ನಿಕ್ಲೆ ಬರೋಂದಿಪ್ಪುಡು ಅಂಚನೆ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಸ್ ಪನ್ಪುನ ಪೇಜ್ ಉಂಡು ಮಾತೆಲ್ಲ ಫಾಲೋ ಮನ್ಪುಲೆ ನಿಕ್ಲೆ ಪಿರ ಫಾಲೋ ಮನ್ಪು ಪನೊಂದು ಮಾತೆರೆಗೆಲ್ಲ ಗುಡ್ ನೈಟ್ ಅದ ನಾನು ಗುಡ್ ನೈಟ್ ಲೇಟ್ ಅನ್ ಕತ್ತಡ ಅಂಜದ್ ಮಾತೆರೆಗೆಲ್ಲ ಬಾಯ್.